ಎಂಗ್ಲು ಎನ್ನದಿಜ್ಜಾಂಡ್ ಎಂಗುಲ್ಲೊಂದು ಜಿಲ್ಲು ಕಟ್ಟುವ ಒಂದು ಎಲ್ಲಿಯಾನೆ ಆಡು ಎಂಗ ಇಲ್ಲ ಎಲ್ಲಿಯಾನೆ ಬಟ್ ಅವು ಅಕ್ಲಾಕ್ಲ ಇಲ್ಲ ಅಕ್ಲಾಕ್ಲೆ ಒಂಜಿ ದಾದನ ಒಂಜಿ ಹೆಮ್ಮೆ ನನ್ನ ಕಿಚನ್ ಎಂಗ್ಲು ಡಿಸೈನ್ ಬರ ಬರ್ತದೆ ಎಂಗ್ಲು ಆತ ಮಲ್ಲಿ ಪಂಡ ಮುಲ್ಪ ಏನಾರು ಕನ್ಪಿನೆಂಟ್ ಆ ಕಾಫಿದ ಮುಲ್ಪ ರಡ್ಡ್ ಕಾಫಿ ಚೆಲ್ಲಿದಿನ ಬರ ಚಿತ್ರ ಬರ್ತದೆ. ಹಾಯ್ ಹಲೋ ನಮಸ್ತೆ ಕಾಂಡಿಡ್ದು ವ್ಲಾಗ್ ಸ್ಟಾರ್ಟ್ ಮಾಡಿದೆ. ಸೊ ನಾನು ಸ್ಕೂಲಿಗೆ ಕೊಡ್ತು ಹೆಂಗ್ಲಿಗಿತ್ತೆ ವಾಶ್ ಬೇಸ್ ಸಿಂಕ್ ತೂರ ಪೋರೆಂಡು ಅಂಚಾದ ನಾನು ಶಾಲೆಗೆ ಬೋರ್ದು ಹೆಂಕಲು ಸಿಂಕ್ ತೂರ ಪೋಪ ಅದು ಕಟ್ಟತೀನಿ ಪಾಪ ಪಪ್ಪ ಆತಾ ಪಾಪದ ಪಪ್ಪ ಅಂಗೆ ಬರೋಂಗಿಲ್ಲ ನಮ್ಮ ಕಡೆ ಬರ್ತೀನಿ ತೆ ಇಲ್ಲೋಡ ಬರ್ತಾನೆ ಬಾಬಾ ಗಹಲ್ಲ ಬರ್ಪಿಗೆತಾ ಥ್ಯಾಂಕ್ ಯು ಅಂದವೆ ಗುರ್ಚಪ ಪೋಲೇರವ ಹಾ ತೂವರ ಅವಳು ಪಾಡಿ ಹೋಗ ತೂಲೈ ಅಂದವೆ ಪೇಂಟ್ಗೆ ಅಂತಾರ ಬಾಬು ಬೈ ಗಹನ ಆಲ್ ದ ಬೆಸ್ಟ್. ಗಹನನ ಸ್ಕೂಲಿಗೆ ಬಂದು ಸೊ ನಮ್ಮ ಟೈಲ್ಸ್ಗೆ ತೊಂದತೆ ಮರಣಿ ಅಲ್ಪ ವಾಶ್ ಬೇಸ್ದ ಕಲೆಕ್ಷನ್ ಇತ್ತನ ಸೊ ಒಂಚ ಅಲ್ಪ ತೂವರೆ ಬತ್ತ ಎಂಕ್ಲ ಅಲ್ಪ ವಾಶ್ ಬೇಸ್ದ ಇಟ್ಟೆ ಇಲ್ಲಲ್ಲ ಸ್ಪೇಸ್ ಇಜ್ಜಿ ಸೊ ಆಯ್ನಾತ್ ಎಲ್ಲಿಯ ನಮ್ಮ ಚಾಯ್ಸ್ ಮಲ್ತೊಂದುಲ್ಲ ಎಂಗೆ ಬ್ಲ್ಯಾಕ್ದ ಸುಮಾರು ಇಷ್ಟ ಅಂಡ್ ಲೈಕ್ ತೋಜುನೊಂದು ಎನ್ನ ಹಸ್ಬೆಂಡಿಗೆ ವೈಟ್ ಇದು ಇಷ್ಟ ಅಂಡ್ ಬಟ್ ಎಂಗೆ ಬ್ಲ್ಯಾಕ್ ಫೈನಲಿ ಎನ್ನ ಚಾಯ್ಸ್ ಮಲ್ತೇರು ಬ್ಲ್ಯಾಕ್ದ ಎಂಗೆ ಚೂಸ್ ಮಲ್ತಾ. ಆನೆ ನೈಟ್ ಜೋರು ಬರ್ಸ ಏತು ಜೋರು ಬರ್ಸ ಪಂಡ ಇಲ್ಲಲ್ಲಿ ತೋರೊಂದುಂಡು ಅವು ಎಂಚ ತೋರ್ನು ಪಂಡ ಮಂಗನಾಕುಲು ಬತ್ತದು ಎಂಕ್ಲ ಇನ್ನುಂಡತೆ ಸೀಟ್ ಅವು ಫುಲ್ಲು ಸೀಲಾತನ ಎಂಕ್ಲೆ ಗೊತ್ತೇ ಇಜ್ಜಿ ಬರ್ಸ ಬೂರಿ ಪೊಕ್ಕನೆ ಗೊತ್ತು. ಸೊ ಎಂಚ ಬೂರೊಂದುಂಡು ಬರ್ಸ ಪಂಡ ದಾರೆ ನೀರು ಎಂಚ ಪಿದಯ ಅರಿಯುಂಡು ಅಂಚೆನೆ ಒಳ್ಳೆ ಬರ್ಸ ಬೂರೊಂದುಂಡು ತುಲಿಗೆ ನೀರು ತೋರೊಂದುಂಡು. ಸೊ ಇಡೀ ಇಲ್ಲಾಗ ನೀರು ಫುಲ್ಲು ಟೆನ್ಷನ್ ಆತನೆ ನನ್ನ ಹಸ್ಬೆಂಡ್ ಪಾಪ ಅಲ್ಪ ನೀರು ಪೊಪ್ಪಿನ ಒಂಜಿ ಜಾಗ ಎತ್ತನ ಇನ್ನು ತೋಡುದು ಫೈನಲಿ ನೀರನ್ನು ಎಂಚಲ ಪಿದೈ ಕಡಪುಡೀರು ಓಕೆ ಒಂದು ನೆಕ್ಸ್ಟ್ ಡೇ ವ್ಲಾಗ್ ಏನು ಕಂಟಿನ್ಯೂ ಮಾಡ್ತಂದುಲ್ಲೆ ಪಾಪ ಎನ್ನ ಹಸ್ಬೆಂಡ್ ಗೋಡೆ ಅವೇ ಫುಲ್ಲು ಒಂದು ನೀರು ಹರಿದನತೆ ಜೈದನತೆ ಕಾಂಡೆ ಪಾಪ ಪೂರ ಕ್ಲೀನ್ ಮಲ್ದೇರಿ ಯಾನೆಲ್ಲ ಕೊಡ್ದುಂಬು ಅವೈತೆ ಓನರ್ಡ ಪಂಡೇರಿಗೆ ಅವು ಏನೇ ಪೂರ ಪೋತುನು ನಾ ನೆಕ್ಸ್ಟ್ ಬತ್ತಿನಕ್ಲೆಗೆ ಎಂತ ಸರಿ ಮಲ್ಪೋಡೆ ಆಗುಂಡು ಅಂಚಾದ ಪಂಡೇರು ಓನರ್ ಇಲ್ಲಾಡ ಓನರ್ದ ಬಟ್ರೇಡ. ಸೊ ಯಾನ್ ದೂರ ಬಿದ್ದಾದ ಪಂಡ ಹೇಮ ಕನ್ನಡ ಇಂಕೊಂಚೂರು ಎಡಿಟಿಂಗ್ ಇತ್ತನು ಸೊ ಯಾನ ಅವೇ ಎಡಿಟಿಂಗ್ ಮಲ್ತದ್ದು ನಾನು ಪಿದಾಡೋಡು ಎಂಗ್ಲ ಉರು ಅಪ್ಪು ಬುಕ್ ಆಗ್ತುಲೆ ವೆದರ್ ಪೂರ ಎತ್ತು ಲಾಯ್ಕೊಂಡು ಗೊತ್ತಾನೆ ಏನಿತ ಕೋಡೆ ಬರ್ಸ ಬರ್ತದೆ ಇಂಥ ವೆದರ್ ಮಸ್ತ್ ಶೋಕೊಂಡು ಬುಕ್ಕ ನಮ್ಮ ಎಲ್ಲೆ ಬೆಳ್ಮನ್ ಊರ್ದ ಕಟ್ಟೆ ಪೂಜೆ ಸೊ ಮಿಪ್ಪ ಎಂಕ್ಲ ಬಟ್ನಕ್ಲ ಇಲ್ಲದು ತೀವಿರ್ ಬರ್ಪೇರು ಕಟ್ಟೆಡು ಕುಲ್ಲಾರೆ ಸೊ ಮುಲ್ ಕಟ್ಟೆಂಡು ಅಕ್ಲ ಜಾಲ್ಡ್ ಸೊ ಅಡೆ ಬರ್ಪೇರು ಅಂಚ ಫುಲ್ಲು ಕ್ಲೀನಿಂಗ್ ಆವೊಂದು ಸೂಂಟನ್ ಪೂರ ಕೊಡ್ತೇರು ಲಾಯ್ಕ್ ದೂಜುಂಡು ಅಲ್ಲೇ ಸೂಂಟನ್ ಕೊಡ್ತೇತಲೆ ಇದು ಲಾಯ್ಕ್ ದೂಜುಂಡು ಮುಂಚೆಗೆ ಬಾರಿ ಪುರ್ಲು ದೋಜುಂಡು ವೆದರ್ ಅಂಚ ಬೊಕ್ಕ ನಾನು ನಮ್ಮ ಇಲ್ಲದಡಿ ಪೋಡು ದಾದ ಆತನಂದು ತೂಡು ಏನಾತನಂದು ಫುಲ್ಲು ಟೆನ್ಷನ್ ಕೊಡೆ ನಿದ್ರೆ ರಾತ್ರಿ ದಿಚ್ಚಿಂಗ್ಲಿ ನಿದ್ರೆ ಇಚ್ಚಿ ಪಂಡ ಬರ್ಸ ಬೂತುಂಡತೆ ಗಂಡ ಬಟ್ಟೆ ಬರ್ಸ ಎತ್ತನು ಗೋಡೆ ಸುಮಾರು ಎಡ್ಡೆ ಬೈದನು ಬರ್ಸ ಅನೈತೆ ಅಲ್ಲಿ ತಪ್ಪುದು ಪರಿಸ್ಥಿತಿ ತೋಡೆ ನನ್ನ ಹಸ್ಬೆಂಡ್ ನಲ್ಲ ಪೋತಿಜೆ ರೆಡಿ ಪಂಡ ಒಂಜಿ ಬಾಡಿಗೆ ಬೋತೇರು ಸೊ ಮಧ್ಯಾಹ್ನ ಮುಟ್ಟ ಅವು ಲ್ಯಾಪನ್ಗೆ
ಅಂಚ ಯಾಲ್ನ ಬೊಕ್ಕ ಮತ್ತಿಂದ ಬೊಕ್ಕ ಪೋಪೆಡೆ ತೂರು ಈ ನಂದು ಬೊಕ್ಕ ಇನಿ ಟೈಲ್ಸ್ ಮುಗ್ಲು ಪೇಂಟರ್ ಬೈದೇರು ಕೋಡೆ ಸೋಮವಾರ ರಜೆ ಇರ್ಲ ವರ್ಕರ್ ಇಜ್ಜಾಟಿಗೆ ಸೊ ಒಂಚು ಇನಿ ಬೈದೇರು ನಮ್ಮ ಟೈಲ್ಸ್ ತಕುಲು ಬೈದೇರು ಬಟ್ ಕರೆಂಟ್ ಇಜ್ಜಿನಿ ಟೈಲ್ಸ್ಗೆ ಕರೆಂಟ್ ಬೋಡತ್ತೆ ಸೊ ಅಕುಲು ತೆಪ್ಪಿರಾಣಿ ಪೋಯರ ಅಂದೆ ಏನಂದು ಇತ್ತೆ ಫಸ್ಟ್ ಏನು ಹೇಮಕ್ಕನಡಿ ಎಡಿಟಿಂಗ್ ಮಲ್ತದೆ ಹೇಮಕ್ಕನಡಿ ಪೋಪೆ ಓಕೆ ಏನು ಹೇಮಕ್ಕನ ಅಂಗಡಿ ರೀಚ್ ಆತೆ ಇತ್ತೆ ಬತ್ತಿನ ತಿಂಚಿನ ಕೋಡದ ಬರ್ಸೆಂಚ್ ಎತ್ತು ಇರಕ್ಕೆ ಸೂಪರ್ ಮಾಲೇರೆ ಎಂಕ್ಲೆಗ್ ಟೆನ್ಷನ್ ಎಂಗ್ ಟೆನ್ಷನ್ ಸಟ್ಟದ ಏತು ಬೋಂಡದ ಅದ ನಾಲ್ಪ ಕೇಸರ ಅದ ನೀರು ಬುಡ್ನಲ್ಲ ಆಂಡ ಕೋಡದ ಬರ್ಸೆಂಚ್ ಎತ್ತನು ಏತು ಜೂರು ಇಜ್ಜಿ ನನ್ನ ಪೂಡು ಆರ್ಲ ಪೂತಿಜಿ ಅಂದು ಅದಕ್ಕೆ ಬಾಡಿಗೆ ಎತ್ತನು ಅಂದು ನಿದ್ರೆನೆ ಬೈಜಿ ಕೋಡೆ ಅಂದು ಮಂಡೆ ವೆಚ್ಚಾತನು ಅವು ಹೆಂಗೆ ಕೋಡೆ ನಿದ್ರೆ ಇಜ್ಜ ಅಂದ ಅದೆಲ್ಲ ತಾರೆ ಬೇನೆ ಸೈತು ನೀನ ಬರ್ಸೆಜ್ಜ ಅಂಚ ಎಂಕ್ಲ ಇರಗೇನು ವೆಂಜು ವಿಡಿಯೋ ಪಾಡು ತುಲಿ ನೀನ ಬರ್ಸೆಜ್ಜಿ ಎಂಚ ಬೊಲ್ಲ ಇಜ್ಜಿ ಬಂದ್ ಬರತ ಎಂಕುಲು ಎಂಕುಲ ಒಂಜಿ ಅವು ಮಂಗೆ ಒಂದು ಅವು ಏನು ಪಂಡೆ ಕೋಡೆ ಅವು ಅವು ತೋರುಜಿಂದು ಬಸ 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 ನೀರು ಜತ್ತೊಂದುಂಡು ಪಂಡೆ ಅಂದು ಇರು ತೋಜು ಬಾವಿ ಇರು ಅಂಚೆ ಇಜ್ಜಿ ಪಂಡರತ್ತ ಬಸ ಎಂಗ್ಲ ಇಡೀ ಫುಲ್ ನೀರಿ ಎಂಕ ಯಾನ್ ದಯ ಬತ್ತೀನಿ ಗೊತ್ತುನತ ನೈಕ್ ಬತ್ತೀನಿ ಹಿಂಗೆ ಕಣ್ಣು ಮೋನೆ ಬರ ಹಿಂಗೆ ಒಂಥರ ತರವೇನೆ ಬರ ಕೋಡಿದಿಂದ ಓಕೆ ಗಂಟೆ ಆತನ 1:15 ಸೊ ಯಾಲ್ನ ಹೇಮಕ್ಕಲ ಕೋಡೆ ಪನೊಂದಿತ್ತ ಒಂಜಿ ದಿನ ಎರ್ನಲ್ಲಿ ಎಕ್ಕಡ್ ಬಿರಿಯಾನಿ ತಿಂಕ ಒಂಜಿ ದಿನ ಎನ್ನಲ್ಲಿ ಎಕ್ಕಡ್ ಬಿರಿಯಾನಿ ತಿಂಕ ಬಂದು ಸೊ ಇನಿ ಹೇಮಕ್ಕನಲ್ಲಿ ಎಕ್ಕಡ್ ಬಿರಿಯಾನಿ ಬೈದನು ಬಿರಿಯಾನಿ ವಿತ್ ಕಬಾಬ್ ಹೇಮಕ್ಕನಲ್ಲಿ ಎಕ್ಕದ ಸೊ ಎನ್ನಲ್ಲಿ ಎಕ್ಕದ ಎಪ್ಪಲ ಅವರ ಪಂಡ ಇನಿ ಬಿರಿಯಾನಿ ತಿಂದು ಪಿರ ಎಲ್ಲ ಅವೇನಿ ತಿಂದ ಎಡ್ಡಾಬ್ ಜೊತೆ ಸೊ ಯಾನೇ ಪಂಡ್ಲ ಕೊರ್ಪೆ ಆರಿ ಇನಿ ಕೊರಿಯರು ಪಂಡ ಆರು ಇನಿ ಕೊರೆ ಕಾರಣ ಇನ್ನು ಗೊತ್ತುಂಟೆ ಆರು ಸೋಮವಾರ ತಿನ್ಪುಜೇರು ಮಂಗಳವಾರ ಬುಧವಾರ ಗುರುವಾರ ಮೂಜಿ ತಿನ್ಪೇರು ಮೂಜಿ ದಿನ ತಿನ್ಪೇರು ಶುಕ್ರವಾರ ತಿನ್ಪುಜೇರು ಶನಿವಾರ ತಿನ್ಪುಜೇರು ಅಂಚಾದು ನಾವೇ ವಾರಡು ಒಂಜಿ 2-3 ದಿನ ತಿನ್ಪೇರತ್ತೆ ಅಂಚಾದು ಇನಿ ಮಂಗಳವಾರ ಸೊ ಇನಿ ಒಂಜಿ ಎಡ್ಡೆ ದಿನ ತಿನ್ಕ ಬಂಡೇರು ಸೊ ಅಂಚಾದ ಅವು ಪಂಡೇನು ಸೊ ಇನಿ ಯಾರನ್ನ ಲೆಕ್ಕಡು ಬಿರಿಯಾನಿ ಏ ಪಂಡ್ಲ ಎಲ್ಲ ಲೆಕ್ಕಡ್ಲ ಬಿರಿಯಾನಿ ತಿನ್ನೋಡು ತಿನ್ಪಂದು ಪಂತ ಓಕೆ ಇಲ್ಲದಡೆ ಪೋರೆಡ್ಡು ಇಲ್ಲದಡೆ ಬೈಯಗ್ ಹರಲ್ಲೆ 4 ಗಂಟೆಗೆ ಪೋಯಿಂದು ಎಣ್ಣೆ ಪಂಡೈತೆ ದೊಂಬು ಐತೆ ಕರೆಂಟ್ಲ ಬತ್ತಡು ಸೊ ಹೆಂಗೆ ಹೋಡಿಗೆ ಅಂಡ್ ಟೈಲ್ಸ್ ಹಾಕ್ಲು ಬತ್ತಿತ್ತೇರು ಬಟ್ ಪಾಪಾಕ್ಲು ಉಂತೀರು ವೆಯ್ಟ್ ಮಾಡ್ತೇರು ಕರೆಂಟ್ಗೋಸ್ಕರ ಸೊ ಕರೆಂಟ್ಲ ಬೈದುಂಡು ಈ ಕಡೆ ಪಂಡ ಒಂಜಿ 10 ಗಂಟೆ ಪೂತುಂಡು ಒಂಜಿ 11:30ಕ್ಕೆ ಬೈದನು ಕರೆಂಟ್ ಸೊ ಮಲ್ತೊಂದುಲ್ಲೇರು ತುಕ ಏತ್ವೆ ಲ್ಯಾಂಡ್ ಕಂಪ್ಲೀಟ್ ಆಣೆ ಅಂದಿಕ್ಲೆಗೆ ಶೇರ್ ಮಲ್ಪೆ ಬೊಕ್ಕ 4 ಗಂಟೆ ಹಿಡಿದು ಬೊಕ್ಕ ಪೀಸ್ ಕಬಾಬ್ ನೀನು ಕೋಲ್ಡ್ ಇತ್ತು ಏನು ಕಬಾಬ್ ಕೋಲ್ಡ್ ಅಕ್ಲ 35 ರೂಪಾಯಿ ಕಬಾಬ್ ತುಲೆ ಸತ್ಯ ಮೆಚ್ಚ ಪಣೆ ಸಬ್ ಬಿರಿಯಾನಿ ಅವನು ಪೂರ ಪ್ಯಾಕ್ ಮಾಡ್ತದ ನೆಟ್ ಒಂಜಿ ಪ್ಲಸ್ ಎತ್ತಿ ಬರ್ತೀವಿ ಮಲ್ಲ ಹೆಂಗೆ ಹೋಗ್ಲ ಸ್ಕಿನ್ನ ಓಹ್ ಒಂದೊಂದು ದೆಪ್ಪರ ಬಿಚ್ಚಿ ಇಂತಗೆ ಒಂದೊಂದು ಓಪನ್ ಅನ್ಪಿ ಬಿರಿಯಾನಿ ಕ್ವಾಂಟಿಟಿ ಜಾಸ್ತಿ ಉಂಟು ಮಾತ್ರ ಅಂದೆ ಸಲಾಡ್ ಫಸ್ಟ್ ನಮ್ಮ ಸಲಾಡ್ ತಿನ್ಕ ಮಸ್ತ್ ಟೈಮ್ ಮಾಡಿ ಬಿರಿಯಾನಿ ತಿನ್ನಂದೆ ಸಲಾಡ್ ಸೂಪರ್ ಖಾರ ಓಕೆ ಸಲಾಡ್ ಖಾಲಿ ಕ್ಯಾಬೇಜ್ ಓಕೆ ಹೆಂಗೋ ಖಾಲಿ ಮಗ ಬೊಕ್ಕ ದಿಕ್ಕುವ ಬಿರಿಯಾನಿ ಎಡ್ಡೆಂಡ ಬಡಾತ ನೀರಿಗೆ ಹಂಚು ಜೋರು ಶೋಕುನು ಸೋಕುಂಡ ಬಿರಿಯಾನಿ ಟೇಸ್ಟ್ ಓಪನ್ ಅಂತ ಪೂಜಾರಿ ಇರೇಗಿ ಇರೇಗಿ ಹೆಂಗೆ ಬಡ್ಚಿದ ಹಾಲು ಓಕೆ ಗಂಟೆ ಆತನ 4 ದಹನನ
ಮತ್ತೊಂದು ಬರ್ತದೆ ಇಲ್ಲ ಡ್ರೆಸ್ ಚೇಂಜ್ ಮಾಡ್ತದೆ ಪೂರ ಎಲ್ಲ ಪುಣ್ಯಾತ್ಮ ಮೇನೆಲ್ಲ ಗಡಿದಿಪ್ಪುವೆ ಎಲ್ಲ ತಡೆ ಪೋಂದಲ್ಲ ಓ ಶಾಲೆದ ಬ್ಯಾಗ್ ಬಿದೆ ಬೇಗ ಬೇಗ ಉಂಡತ್ತ ಒಂಚೂರು ಚೂರು ಜವಾಬ್ದಾರಿ ಇದೆಯಾ ಆಯ್ನ ಬ್ಯಾಗ್ ಟಿಫಿನ್ ಬಾಕ್ಸ್ ಪೂರ ಯಾನೇ ಉಲ್ಲ ಕೊತ್ತಂಗೆ ಕೊಡು ಸೊ ಪೋಯಿ ದಾದ ಪೂರ ವೇಲೆ ಆಯ್ತು ನನ್ನ ಶೇರ್ ಮಲ್ಪು ಅಂಚೆನೆಂಕ್ಲೆ ಬೈ ಆಗಿದ್ದೆ 7 ಗಂಟೆ ಏನಾಗ ಬೆಳ್ಬಂದ ದೇವಸ್ಥಾನ ಜೋಡು ಜೀಟಿಗೆ ಬಂದಿರೋಂಜಿ ನಾಟಕ ಉಂಡು ಅಡೆಕ್ ಕೋಡ್ದು ಎಂಕ ಮುಲ್ ಉಪ್ಪುಲ ಅವಳು ಕಜಿಪುಲ ಅವಳು ರಗ್ಲ ಹತ್ತಿಚ್ಚಿ ಮಧ್ಯಾಹ್ನ ಹೇಮಕ್ಕನ ಡ್ಯಾಂಡ್ போய் ரப்போரா இல்லதா ஈனா ತುಂಬ ಇಲ್ಲತ್ತಲೆ ಪೇಂಚ್ ಅವಿನ ಸುಣ್ಣ ಕೊರ್ಪಿನ ಫಸ್ಟ್ ಪ್ರೈಮರ್ ಕೊರ್ಕಿರೊಂದುಲ್ಲೇರು ಎತ್ತು ಖುಷಿ ಆಗುಂಡು ಇಂಕ ಪಂಡದಿರೊಂದು ಜಾತ್ ಖುಷಿ ಆಗುಂಡು ಫೈನಲ್ ಸ್ಟೇಜ್ ಇದೇ ಗೋಡೆಗೆ ಎಂಗ್ಲು ಬ್ಲ್ಯಾಕ್ ಟೈಲ್ಸ್ ಚೂಸ್ ಮಲ್ದಿತ್ತ ಸೊ ಒಂಚ ಮುಲ್ಪ ಮೇಸ್ನೋಕು ಪೂರ ಟಾಯ್ಲೆಟ್ಗೆ ಕಲ್ಕಟ್ಟು ಒಂದುಲ್ಲೇರು ಗೋಡೆ ನಮ್ಮಲ್ಪ ಉಂಡತೆ ಅಲ್ಪ ಮಾತ್ರ ಜೋರು ಬರ್ಸ ಮುಲ್ಪ ದಾಲ ಹಾತಿಚ್ಚಿ ಬರ್ಸನೆ ಬೈದಿಜಿಗೆ ದಾಲ ಹಾತಿಚ್ಚಿ ಮುಲ್ಪಲ್ಲ ಟೈಲ್ಸ್ ಮಾಡ್ತಿರ್ತಾನೆ ಮುಟ್ಟ दादा ಏನ ಬಾಬಾ ಹಾಂ ಗುಂಡಿ ಅಂತಲೇ ಮುಲ್ಪಲ್ಲ ಟೈಲ್ಸ್ ಪಾಟ್ರೆ ಹಾಂ ಒಂದು ಇರತ್ತೆ ವಾಶ್ ಬೇಸ್ ಓದ್ತೋರ್ಚಿ ಒಂದು ಮಲ್ಪೋರ್ಚಾವೆ ಡಿಸೈನ್ ಬರ ಬರ್ತದೆ ಅಂಗುಲು ಆತ ಮಲ್ಲಿ ಚಪ್ಪಣ ಮುಲ್ಪ ಏನಾರು ಕನ್ಬಿನೆಂಟ್ ಆ ಕಾಫಿದ ಮುಲ್ಪ ರಡ್ಡ್ ಕಾಫಿ ಚೆಲ್ಲಿದಿನ ಬರ ಚಿತ್ರ ಬರ್ತದೆ ಎಂಕ ವಿಷ್ಟೇಜಿ ಆನಲ್ಲ ಎಂಕೊಂದು ಪ್ಲೇನ್ ಬೋಡಿತ್ತು ಒಂದು ಪ್ಲೇನ್ ನಮ್ಮ ಮಲ್ದಿನಿ ಇಂದ ಗಿಜ್ಜೆ ಬಡಿ ಗಿಜ್ಜೆ ಪ್ಲೇನ್ ಬೋಡಿತ್ತು ನಂದು ನಮ್ಮ ಕುದುಕುರಕರ ಪ್ಲೇನ್ ವೈಟ್ ಪ್ಲೇನ್ ಮಲ್ದಿನಿ ನಮ್ಮ ಪ್ಲೇನ್ ಆಗ್ತದೆ ಅವನಿಗೆ ಟೈಲ್ಸ್ ದುಮ್ಮದ ಟೈಲ್ಸ್ ಮ್ಯಾಚಿಂಗ್ ಹಾಕಿ ದುಮ್ಮನೆಲ್ಲ ಟೈಲ್ಸ್ ಬೇತೈತೆ ಅದು ಅದಕ್ಕೆ ಮ್ಯಾಚಿಂಗ್ ಹಾಕಿ ಒಂದು ಬನ್ನಿ ಒಂದು ಕೆಲವರು ಬಂದು ನೀರು ಬೋಡು ನೀನು ಸ್ಟ್ರೈಟ್ ಮಲ್ಪಿ ಹಣ ಬಂದಂತೆ ಅದಾ ಎಷ್ಟು ಬಲ್ಲಿ ಜನ ಒಂದು ಇದು ಬೋರು ಗ್ಯಾಸ್ ಮಾತ್ರ ಮೂಡಿದ್ದು ಅಂಚೆ ದಿವರ ಹಾಕುದು ದಿಕ್ಕು ಚೇಂಜ್ ಅದು ಇದು ಬಟ್ಟೆ ಆಗುತ್ತೆ ಕಣ್ಣು ಅಂದೇ ರಾಸರ ಅಂಚೆ ಹಿಡಿತು ಅಟಿಲ್ ಮಲ್ಪೇರ ಅಟಿಲ್ ಮಲ್ಪೇರ ಇತ್ತು ಗಾಳಿ ಫಿರವತ್ತು ನಾನು ಗಾಳಿ ಫ್ಯಾನ್ ಮಾಡಿ ನಾನು ಗಾಳಿ ಬರೋಂಗೆ ಓಕೆ ಆಲ್ಮೋಸ್ಟ್ ಅವನು ಬತ್ತಂಡು ಸೊ ಈಗ ಇನ್ವಿಟೇಷನ್ ಕಂಡ್ರೆ ಓರಂಡು ಹಾಂ ಇನ್ವಿಟೇಷನ್ ಅವೇ ಮೂರನೇ ಪ್ರಿಂಟಿಂಗ್ ಕೊಡ್ತಾರತ್ತೆ ಅವಳು ಚಿತ್ರದ ಕನಾಯರೆ ದೇವರಿಗೆ ಸಿ ಬೊಕ್ಕ ನಿಕ್ಲೆಗ್ಯಾನ ಪುಷ್ಪಾವೆ ಇನ್ನು ದೇವರ ದೇರ ಪೂಜೆ ನಾನು 2 ದಿನ ಬಿಟ್ಟು ಇತ್ತೆ ಬೆಳ್ಮಂದ ಜಾತ್ರೆ ಒಂದುಂಟು ಅಂಚಾದ ಇಂಕ್ಲಿಗೆ ಇತ್ತೆ ಇನ್ವಿಟೇಷನ್ ದೀಪ್ಲಾಕಿಚ್ಚಿ ಒಬ್ಬೊಕ್ಕ ಜಾತ್ರೆ ಕರೀದು ಇಂಕ್ಲು ಇನ್ವಿಟೇಷನ್ ದೀಪ ಅಂಚ ಇನಿ ಕನಾರೆ ಪೋಪ ಅಂತ ನನಗಿತ್ತೆ ಬಾಡಿಗೆ ಉಂಡಿಗೆ ಮೇರೆ ಬಾಡಿಗೆ ಹೋದು ಬೊಕ್ಕ ರಿಟರ್ನ್ ಬಂದಾಗ ಫುಲ್ ಇನ್ವಿಟೇಷನ್ ಕಲ್ಪ ಇನ್ವಿಟೇಷನ್ ಕೈಕ್ ತಿಕ್ಕಲಾಗ ಒಂಜಿ ಏತು ಖುಷಿ ಅನ್ಪಂಡ ಆ ಮೂಮೆಂಟ್ ಉಂಡತ್ತೆ ಅಯ್ನ ಬಾಯ್ಡ್ ಪಂಡ್ರೆ ಸಾಧ್ಯ ಇಜ್ಜಿ ಅವೇನು ಅನುಭವಿಸ್ನಕ್ಲೆಗೆ ಗೊತ್ತು ಏತ್ ಕಷ್ಟಡ್ ಒಂಜಿ ಇಲ್ಲು ಕಟ್ಟೇರು ಆ ಒಂಜಿ ಮೂಮೆಂಟ್ ಪ್ರತಿಯೊಂಜಿಯಲ್ಲಿ ಇಲ್ಲ ಕ್ಷಣಲ ಭಾರಿ ಖುಷಿ ಕೊರ್ಪುನು ಸತ್ಯ ಇಂಕ್ ಆತು ಖುಷಿ ಆಂಡ್ ಓಕೆ ಇನ್ವಿಟೇಷನ್ ಇಲ್ಲಡೆ ಕಾಣ್ತಾ ಇಂಕುಲು ಸೊ ಸತ್ಯ ಕನಾನಗೊಂಡ ಮಸ್ತ್
ಹಿಂಗೆ ಮನಸ್ಸಿಗೆ ಇದು ಖುಷಿ ಅನ್ಬಂಡೆ ಯಾನೇ ಯೋಚನೆ ತಂದು ಬರ್ತೀನಿ ನಾನು ರಿಕ್ಷಾಡ್ ಬಂದಾಗ ಇಲ್ಲಿ ಇಲ್ಲಿ ಜಪ್ಪರೆ ಶುರು ಮಾಡ್ತದೆ 1 ವರ್ಷ 3 ತಿಂಗಳು ಮಟ್ಟ ಉಂಟಾಂಡು ಎಂಚ ಫೋನ್ ಒಂದಿಜ್ಜಿ ಟೈಮು ಕಣ್ಣು ಮುಚ್ಚೀದು ಕಣ್ಣು ಬುಲ ಹೊಡ್ದುಂಬು ಈ ಒಂಜಿ ಪೂರ ಮುಂದುಂಡತಿ ಅವು ಎಂಚ ಆಂಡಿಜ್ಜಿ ಇತ್ತೆ ಪೇಂಟ್ ಒಂದುಂಡು ಪೇಂಟ್ ಮಾಡಿತ್ತೆ ಫಸ್ಟ್ ಪ್ರೈಮರ್ ಹಾಕೊಂಡು ಇಲ್ಲಿರು ಆಂಡ ಆಂಡ್ ಎಂಗಳು ಆಲ್ಮೋಸ್ಟ್ ಇಲ್ಲಿ ಆಂಡ್ ಎಂಗಳು ಎನ್ನದಿಜ್ಜ ಆಂಡ್ ಎಂಗಳು ಒಂದು ಜಿಲ್ಲು ಕಟ್ಟುವ ಒಂದು ಎಲ್ಲಿಯಾನೇ ಆಡ್ ಎಂಗಳು ಇಲ್ಲ ಎಲ್ಲಿಯಾನೇ ಬಟ್ ಅವು ಅಕ್ಲಾಕ್ಲೆ ಇಲ್ಲ ಅಕ್ಲಾಕ್ಲೆ ಒಂಜಿ ದಾದನ ಒಂಜಿ ಹೆಮ್ಮೆ ದಯಪಂಡ ಯಾಮನ್ಬಿಡಿ ಇತ್ತೆ ಬೇತೆ ಇನ್ಕಮ್ ಇತ್ತಂಡ ಪಂಡ ಆಸ್ತಿ ಇತ್ತಂಡ ಅತ್ ಏನಲ್ಲ ಮಲ್ತಿತ್ತಿತ್ತಂಡ ಅವು ಅಕ್ಕಲು ಇಲ್ಲು ಕಟ್ಟನೆ ಸರಿ ಯಾರು ಒತ್ತೋನೆ ಕಾಸಿತ್ತು ಇಲ್ಲು ಕಟ್ಟಿದ್ರು ಎಂಗಳ ದಾಲ ಪಂಡ ದಾಲ ಇಜ್ಜಾಂಡ್ ದಾಲ 50,000 ಇತ್ತಿನ ಕೈಟ್ ಆ ಜತ್ತ ಎಂಗುಲು ಲೋನು ಸರಿ ಆಂಡ ಆ ಲೋನು ಇತ್ತಂಡಲ್ಲ ಅವನಿಗೆ ಲೋನ್ದ ಇಟ್ಟು ಇಲ್ಲು ಕಟ್ಟಂಡಲ್ಲ ಇನ್ನು ಲೋನನ್ನು ಏತ್ತು ನಾನು 15 ವರ್ಷ ಮುಟ್ಟ ಸಂದಾಯರೆ ಎಂಗ್ಲೇ ಖುಷಿ ಉಂಟು ನಿಜವಾದ ಲೋನ್ ಎತ್ತಂಡಲ್ಲ ಅವೇನು ಕಟ್ಟೋಡು ಅವೆಂಗಳು ಕಟ್ಟೋದು ಬಂದ್ಬಿಟ್ಟು ಧೈರ್ಯ ಉಂಟು ಆಂಡ ಎಂಕುಲು ಇಲ್ಲು ಕಟ್ಟುವ ಎನ್ನ ಹಸ್ಬೆಂಡಿಗೆ ಧೈರ್ಯನೇ ಇಜ್ಜಾಡಿ ನಾನು 15 ಲಕ್ಷ ಲೋನ್ ದಿತ್ತದು ಯಾನ್ ರಿಕ್ಷಾಡ್ ಬೆಂದು ಎಂಕ್ ಸಾಧ್ಯನೇ ಇಜ್ಜಿ ಪಂದಿತ್ತಿರು ಬಟ್ ಯಾನ್ ಏನಾದ ಧೈರ್ಯ ಕೊರ್ನಿ ಆಪುಂಡು ಮನ್ಪುಲಿ ಆಪುಂಡು ಏರ್ಲಿ ಇಲ್ಲ ಇತ್ತು ಏತೋ ಜನ 15 ಲಕ್ಷದ ಜಾಸ್ತಿ ಸಾಲ ಗೇತೊಂದಿರ ಅಕ್ಲು ಕಟ್ಟುಜೇರ ಬಟ್ ಅರೆಗೆ ಯಾನ್ ಕಟ್ಟರೆ ಬಿಡ್ತು ಯಾನ್ ಲೊಲ್ಲೆ ಯಾನ್ ಎರೆಗೆ ಹೆಲ್ಪ್ ಮಲ್ಪೆ ಬಂದು ಹಂಚ ಎಂಗುಲು ಮಲ್ತದು ಪ್ಲ್ಯಾನ್ ಮಲ್ತದು ಎಂಗುಲು ಗಿತ್ತೀನಿ ಆಂಡಲ ಇತ್ತೆ ಎಂಕ್ ಧೈರ್ಯ ಬೈದನಿ ಹೆಂಗೆ ಕಟ್ಟುವೆ ಲೋನ್ ಇತ್ತೆ ಆದ್ಮೇಲೆ ಇಲ್ಲಿಗೆ 15 ಲಕ್ಷ ಲೋನ್ ದೀದೆ ಎಂಗುಲು ಎಂಕ್ ಕಟ್ಟನ ಧೈರ್ಯ ಉಂಡು ಪಂಡ ದಾದನ ಹೆಂಗೆ ಕೊಂಚ ಹೋಪ್ ಉಂಡು ಆಂಡ ಇನ್ನಿತ್ತೆ ಇಲ್ಲಿ ತೂನಾಗ ಹೆಂಗೆ ನಿಜವಾದ ಖುಷಿ ಆಂಡ್ ದಾದ ಬಂಡ ಐತೆ ಪ್ರೈಮರ್ ಹಾಕೋದಿಲ್ಲೇರಿ ಇತ್ತೆ ಒಂಜಿ ಇಲ್ಲದ ಲುಕ್ಕೇ ಚೇಂಜ್ ಆಗ್ತದೆ ಸೊ ತೂವರ ಒಂಥರ ಖುಷಿ ಆಂಡ ಇದಕ್ಕಲ್ಲ ಇನ್ನು ಇನ್ವಿಟೇಷನ್ಗೆ ಅಂದಿನತೆ ಐತಾತು ಮಲ್ಲ ಖುಷಿತ ದಿನ ಇಲ್ಲಿ ಪಂಡ್ರೆ ಸಾಧ್ಯ ಇಜ್ಜಿ ಆತದ ಖುಷಿ ಪಂಡ ಅವು ಅಕ್ಲ ಅನುಭವ ಬನ್ನ ಮಾತ್ರ ಗೊತ್ತಾಗಿನಿ ಓಕೆ ನಾನು ಥರಪ್ಪ ಕಾಜಿ ಮಾಡ್ಬೇಕ ಹೆಂಗೆ ಖುಷಿ ಒಂದು ನೀನು ದಯವಂಡ ಇನ್ವಿಟೇಷನ್ ಕಂತನತೆ ನನ್ನ ಇನ್ವಿಟೇಷನ್ ಪಟ್ಟಣೊಂಜಿ ಮಲ್ಲ ಬೇಲಂಡು ಪಟ್ಟಣೊಂಜಿ ಫಸ್ಟ್ ಪಂಡ ಈತೆ PDF ಮಲ್ದಿಂಡು ಮಾತ್ರ ಕೆಲವರಿಗೆ ದೂರದಕ್ಲೆ PDF ಮಲ್ಪುನು ಕಡಪುನು ಬೊಕ್ಕ ಫೋನ್ ಮಲ್ಪುನು ಮಂಚ ಬೊಕ್ಕ ಊರ್ದಕ್ಲೆಗ್ ನಮ್ಮ ಕಾಕಾಜಿ ಕೊರಡು ಹಾಪುನು ಸೊ ಇಂಕ್ಲ ಇಪ್ಪ ಊರ್ದಕ್ಲೆಗ್ ಕಾಕಾಜಿ ಕೊರಡು ಫಸ್ಟ್ ನಮಗೆ ದೇವರೇ ದಿಯೋಡತೆ ಅವು ಬೊಕ್ಕ ಅವು ಪೂರ ಬೊಕ್ಕದ ವಿಚಾರ ಸೊ ಇತ್ತೆ ನಮ್ಮ ರಾಪ ಕಜಿ ಮಲ್ಪುಗ ತೆತ್ತಿಗಂದೆ 4 ತೆತ್ತಿ ಉಂಟು ಸೊ 4 ತೆತ್ತಿ ಎಕ್ಸ್ಟ್ರಾ ಕಂತೆ ಇತ್ತೆ 7 ಗಂಟೆಗೆ ಬೆಳ್ಮನ್ ದೇವಸ್ಥಾನ ಜೋಡು ಜೀಟಿಗೆ ಪನ್ಪಿನ ನಾಟಕ ಉಂಡು ಸೊ ಆ ಒಂಜಿ ತೋಡೆ ಮುರಣಿ ನಾಟಕ ಇತ್ತನು ಶಾಂಭವಿ ಇಷ್ಟಾನೆ ಹೆಂಗೆ ಶಾಂಭವಿ ಸೆಟ್ಟಿಂಗ್ ಬುರೆಡ್ಡೆ ಇತ್ತನು ಶಾಂಭವಿದ ಅಂಚ ಇನ್ನಿತ್ತೆ ಜೋಡು ಜೀಟಿಗೆ ಉಂಡು ಆಯ್ತು ಮುರಣಿ ಅಮ್ಮು ಆಮುಂಡಾರ ಅವು ಯಾನ್ ಪೋತಿಜ್ಜಿ ದಯ ಪೋತಿಜ್ ಬಣ್ಣಿಗೆ ಲೇಟ್ ಆತಂಡು ಸತ್ಯನಲ್ಲ ಒಣಸಬೋದಿತ್ತು ಅಂಚ ಲೇಟ್ ಆದಿತ್ತಂಡು ఒక ಬಸ್ಸಲ್ಲಿ ಎತ್ತ ನಾನಿ ಮಗ ಕೋಡೆ ಗೀತ ಗಾಯನ ಎತ್ತಂಡು ಪಂಡ ಆರ್ಕೆಸ್ಟ್ರಾ ಎತ್ತಂಡು ಕೋಡೆ ಬಸ್ ಆದ ಮಂದರ ಹೆಂಗೆ ಗೊತ್ತುಜ್ಜಿ ಅವ ಇದು ಮುಗಿತನ ಇಜ್ಜ ಅಂದ ಬಟ್ ಇನ್ನೀ ಜೋಡು ಜೀಟಿಗೆ ಉಂಡು ಸೊ ಅವಿನೊಂಜಿ ತೂವರೆ ಪೋಡು ಅಂಚ ರಪ್ಪ ಐತೆ ನಾವ ನುಪ್ಪಲ ಮನ್ಪೊಡು ಕಚ್ಪಲ ಮನ್ಪೊಡು ನುಪ್ಪು ಅವೆ ಇದೆ ರಪ್ಪ ಕುಕ್ಕರ್ಡ್ ದೀಪಿನಿ ಯಾನ್ ಕುಕ್ಕರ್ಡ್ ದೀಪಿನಿ ಇತ್ತೆ ಅಭ್ಯಾಸ ಆಗ್ಬೋದು ಕುಕ್ಕರ್ಡ್ ದೀಪಿನಿ ರಪ್ಪ ಕಜ್ಪುನೊಂಜಿ ಮಿಕ್ಸಿಡ್ ಪಾಡ್ನು ಕಡಪಿನಿ ರಪ್ಪ ನಮ್ಮ ಮನ್ಪುಗ ಒಕ್ಕದಿಕ್ಕು ಗಂಜಿ ಪುರಾದ ಗಂಟೆ ಆತನ ಆಜರೆ ಸ್ವಲ್ಪ ತೆತ್ತಿದ ಕಜ್ಜಿ ಪುದೀತೆ ಕೊಂಚ ರಡ್ಡು ತೆತ್ತಿ ಉಂಡತೆ ಯಾನು ಮೈತ್ ಬಾಡಿಯೇ ಮೈತದು ಏನ ಪುಡತ್ತ ಬಾಡಿಯೇ ನನ್ನೈತೆ ಮುಲ್ಪ ಆಜಿ ತೆತ್ತಿ ಉಂಡು ಸೊ ಏನು ಎಕ್ಕು ಹೊಳೊಂದುಲ್ಲ ಉಪ್ಪು ಕುಕ್ಕರ್ಡ್ ರೆಡಿ ಆಂಡ ನನ್ನೈತೆ ಕಬಿಟ್ರೆ ಮಾತ್ರ ಅಂಚನೆ ಒಂಜಿ ಸೈಡ್ ನಾನು ಬೆಂದಿರ್ದಿತ್ತೆ ಹೆಂಕ್ಲ ಗಾನಗಳು ಇತ್ತೆ ಸೆಕೆ ಐತೆ ಅಯ್ಯಯ್ಯ ಇತ್ತೆ ಸೆಕೆ ಐತೆ ಅಂಜಾದು ಒಂದು ಯಾವಣೆ ಎಂಕ್ಲೆ 2 ಜನಕ್ಕೆ ಬೊಕ್ಕ ಚಪ್ಪೆ ಮಲ್ತು ಮೀಪುನು ತೆತ್ತಿದ ಸಾರು ರೆಡಿ ಆಟ ಚೂರು ಕೊತ್ತಿಯಾಡು ಮಾತ್ರ ಓಕೆ ಗಂಡ ಆಯ್ತು ನೀರು ಕೂತನೆ ಎನ್ಮ 19 ಸೊ ಯಾನ ಈ ಕಡೆ ಬಂದಿತ್ತೆ 7 ಕಾಲಕ್ಕೆ ಸಾರಿ 7 ಗಂಟೆಗೆ ಸ್ಟಾರ್ಟ್ ಆಪನ್ ಪಂಡು 7 ಗಂಟೆ ಬೋದು ಎನ್ಮರೆಕ್ ಸ್ಟಾರ್ಟ್ ಆಪಿನ ಲಕ್ಷಣ ತೋಜುಡು ಅಂಚಾದ ಸ್ಟೇಜ್ ಪ್ರೋಗ್ರಾಮ್ ಈ 10 ಗಂಟೆ ಸ್ಟಾರ್ಟ್ ಆಯ್ನಿಗೆ ಸೊ ಒಂಚ ಇಂಕುಲು ಇಟ್ಟೆ ಬಿದ್ದಾಡ್ರ ಸೊ ನನ್ನ ಹಸ್ಬೆಂಡ್ ಬಿದ್ದಾಡು ಒಂದಿಲ್ಲೇರುಲ್ಲ ಈ ವ್ಲಾಗ್ ನಾನು ಹೆಣ್ಣು ಮಾಡ್ತಂದಿಲ್ಲ
ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಲಿನಿತ್ ಗಹನ್ನ ಸಬ್ಸ್ಕ್ರೈಬ್ ಅದಾ ಬಾಯ್ ಹಸ್ಬೆಂಡ್ ಅಂಗಿ ಪಾಡೋದು ಬರೋದಿಲ್ಲ ಓಕೆ ಬಾಯ್ ಬಾಯ್